Hello friends, welcome back to my channel. Innita recipe simple aina egg fried rice and sauce use malpane maltondulla. Board apna ingredients note down maltonde. Kottambari soppu, carrot, cabbage, tomato, ನೀರುಳ್ಳಿ, ಕುಡಂಜಿ ಬೌಲುಡಿ ಅನ್ನಟೆ ಶುಂಠಿ, ಬೆಳ್ಳುಳ್ಳಿ, ಬೀನ್ಸ್, ಕಾಯಿ ಮುಂಚಿಗೆ ತೊಂದೆ. ಎಗ್ ರೈಸ್ ಪಂಡಿಬೋಕ ಎಗ್ ಇಸ್ ದ ಮೇನ್ ಇಂಗ್ರೀಡಿಯೆಂಟ್. ಎಗ್ ದೊಟ್ಟಿಗೆ ಒಂಜಿ ಫ್ರೈಡ್ ರೈಸ್ ಮಸಾಲೆಗೆ ತೊಂದೆ, ಟೇಸ್ಟ್ಗೆ ಉಪ್ಪು ಅಂಚನೆ ಫ್ರೈ ಮನ್ಪೆರೆ ನೆಡೆ ಯಾನು ಹೆಲ್ದಿ ಫ್ಯಾಟ್ ಅದು ನಮ್ಮ ತುಪ್ಪದ ತೊಂದ ಆ್ಯಂಡ್ ಒಂಜಿ ಅರ್ಧ ಲಿಂಬೆಪುಳಿ. ಸೊ ಮಲ್ಪುನ ವಿಧಾನ ತುಕ ಒಂಜಿ ಬೌಲಿಗೆ ಮೂಜಿ ತೆತ್ತಿಂದ ಒಡೆತು ದಿವೊನ್ನೆ ಐಕ್ ಒಂಚೂರು ಮಂಜಲ್ಲ ಒಂಚೂರು ಉಪ್ಪು ಪಾಡ್ದು ಲಾಯ್ಕ್ ಅದು ಬೀಟ್ ಮಂತಿಬೇಕು ಒಂದು ಸೈಡ್ಗೆ ದಿವೊನ್ನೆ ಒಂಜಿ ಕಾವಲಿಗೆ ತೊನ್ನೆ. ಆ ಕಾವಲಿಗೆ ಒಂಜಿ ಸ್ಪೂನ್ ತುಪ್ಪ ಪಾಡೊಂದುಲ್ಲೆ ನೀಕಲು ತುಪ್ಪ ಪಾಡೊಂದಲ್ಲಿ ಇಜ್ಜಿಂಡ ಎಣ್ಣೆ ಪಾಡೊಂದಲ್ಲಿ ಇಜ್ಜಿಂಡ ಬಟರ್ ಯೂಸ್ ಮಂತೊಂದು ಬೆಣ್ಣೆ ನಿಕ್ಲೆಗೆ ಓ ಕನ್ವೀನಿಯೆಂಟ್ ಆದೊಂದು ಅವೆನ್ ಪಾಡ್ಲೆ ಒಂಚೂರು ಹೆಲ್ದಿ ಆದ ಎಣ್ಣೆಟೆ ಮನ್ಪುನ ಕಾರಣ ಎಣ್ಣೆಟೆ ತುಪ್ಪ ಯೂಸ್ ಮಂತೊಂದುಲ್ಲೆ. ಓಕೆನಾ. ಸೊ ಉಂದೆನಿತೆ ನಮ್ಮ ತುಪ್ಪ ಲಾಯ್ಕಾದ ಮೆಲ್ಟ್ ಆಯ್ಬೇಕ ನಮ್ಮ ಉಂದೇನು ಪಾಡ್ಗ ಬೀಟ್ ಮಂದಿನ ಎಗ್ ಆ್ಯಡ್ ಮಂತೊಂದು ಅವು ಬುರ್ಜಿ ಲಕ ಮಂತೊನೋಡು. ಓಕೆ ಲಾಯ್ಕಾದ ಮಿಕ್ಸ್ ಮಂತೊಂದೆ ಅಂಚನೆ ಶೋಕಾದ ಫ್ರೈ ಆವಡು ಫ್ರೈ ಆಯ್ಬೇಕವೇನು ಒಂಜಿ ಸೈಡ್ಗೆ ಬೌಲಡಿಗೆ ಎತ್ತಿವನ್ನಲ್ಲಿ. ಓಕೆನಾ. ಇದು ಕೂಡ ಸೈಡ್ ನಮ್ಮ ಒಂಜಿ ಕಡಾಯಿಗೆ ತೊಂಡ್ಗ ಐಕೆ ತುಪ್ಪ ಪಾಡೊಂದು ತುಪ್ಪ ಮೆಲ್ಟ್ ಆಯ್ಬೇಕ ನಮ್ಮ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಬೀನ್ಸನ್ನು ಪಾಡೋಂಗ ಅವು ಲಾಯ್ಕ್ ಫ್ರೈ ಆಯ್ಬೇಕ ನಮ್ಮ ಕಟ್ ಮಂದಿ ಒಂದಿನ ವೆಜ್ಜೀಸ್ ಅವೇನು ಆ್ಯಡ್ ಮಂತೊಂದು ಚೂರು ಉಪ್ಪು ಪಾಡೊಂದೆ ಲಾಯ್ಕಾದ ಫ್ರೈ ಮಂತೊಂದೆ ಆ್ಯಂಡ್ ನೆಟೆ ಯಾನು ರೈಸನ್ನು ದುಂಬೆ ಬಾಯ್ಲ್ ಆರದೀತೆ ರೈಸ್ ಒಂಜಿ 90% ಆದ ಬೇಯ್ದ ಯಾವು ಒಂದು ವರ್ಕಿಂಗ್ ವುಮೆನ್ ನಕ್ಲೆಗಂತೂ ದಿಢೀರ್ ಆಪಿನ ರೆಸಿಪಿ ಸಿಂಪಲ್ ಆದ ಈಸಿ ಆದ ಮನ್ಪೊಲಿ ಒಂದು ನಿಕ್ಲೆ ಎನಿ ಟೈಮ್ ಕನ್ಸ್ಯೂಮ್ ಮನ್ಪೊಲಿ. ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಅದು ಯೂಸ್ ಮನ್ಪೊಲಿ, ಆಫ್ಟರ್ನೂನ್ ಲಂಚ್ಗೆ ನೈಟ್ ಲೈಟ್ ಆದ ತಿನ್ನೋಡೊಂದು ತಂಡ ಒಂದೇನಿಲ್ಲ ನೀನು ಡಿನ್ನರಿಗೆ ಯೂಸ್ ಮನ್ಪೊಲಿ ಅಥವಾ ಈವ್ನಿಂಗ್ ಸ್ನ್ಯಾಕ್ಸ್ಗಾಗಲ ಯೂಸ್ ಮನ್ಪೊಲಿ. ಯಾನ್ನೆಟೆ ಮೇನ್ ಕಾನ್ಸಂಟ್ರೇಟ್ ಮಂತೋಜು ಪವನು ಜೋಕ್ಲೆಗೋಸ್ಕರ ಅಕಲ್ನ ಲಂಚ್ ಬಾಕ್ಸ್ಗಂತೂ ನಿಕ್ಲೆಗೆ ಪ್ರಿಪೇರ್ ಮಂತು ಕೊರೋಲಿ ಒಂಜಿ ಹೆಲ್ದಿ ಆಯ್ನ ಅಕ್ಲೆಗೆ ಫ್ರೈಡ್ ರೈಸ್ ರೆಸಿಪಿ ಯಾನ್ನೆಟೆ ಸಿಂಪಲ್ ಆದ ತೋಜ ಒಂದುಲ್ಲೆ. ಸೊ ಈತ ನಿಕ್ಲೆಗೆ ಒಂದೇನು ತೂನಗನೆ ಮಸ್ತ್ ಕಲರ್ಫುಲ್ ಆದ ತೋಜ ಒಂದು ಉಂಡತೆ ಪಿದೈಡ್ ನಮ್ಮ ಫ್ರೈಡ್ ರೈಸ್ ತಿನ್ಪ ಟೇಸ್ಟಿ ಆದಿಪ್ಪುಂಡು. ಬಟ್ ಐಕ್ ಅದೇ ಏನು ಪಾಡ್ವೇರು ಮನೆ ಸಾಸಸ್ ಪಾಡ್ವೇರು. ಸೊ ನೆಟೆ ಯಾನು ಖಂಡಿತವಾದ್ಲ ಆ ರೀತಿಲೆಲ್ಲ ಸಾಸ್ ಯೂಸ್ ಮಲ್ದಜಿ. ಓಕೆನಾ. ಇದು ಒಂದು ಪೂರ ಲಾಯ್ಕ್ ಫ್ರೈ ಆಯ್ಬೇಕ ನಮ್ಮ ಅಲ್ಪ ಫ್ರೈ ಮಂತದಿ ಒಂದಿನ ಎಗ್ಗನ್ನ ಆ್ಯಡ್ ಮಂತ ನೋಡು. ಓಕೆ ಎಗ್ಗನ್ನ ಆ್ಯಡ್ ಮಂತಿಬೊಕ್ಕ ನಮ್ಮ ಫ್ರೈಡ್ ರೈಸ್ ಮಸಾಲ ಆ್ಯಡ್ ಮಂತನ್ಗ ಫ್ರೈಡ್ ರೈಸ್ ಮಸಾಲ ಆ್ಯಡ್ ಮಂತೊಲ್ಲೆ ಐರ್ದು ಬೊಕ್ಕ ಒಂದು ಉಪ್ಪು ಆ್ಯಡ್ ಮಂತೊಲ್ಲೆ ಐರ್ದು ಬೊಕ್ಕ ನಮ್ಮ ಕುಕ್ ಮಂದಿ ಒಂದಿನ ನುಪ್ಪು ಪಂಡ ರೈಸನ್ನು ಆ್ಯಡ್ ಮಂತದ್ದು ನೀಟಾದ ಮಿಕ್ಸ್ ಮಂತೊಲ್ಲೆ. ಸೊ ಒಂದು ಲಾಯ್ಕಾದ ಮಿಕ್ಸ್ ಆಯ್ಬೊಕ್ಕ ನಮ್ಮ ಸರ್ವ್ ಮಂತ ನಾನು ನಮ್ಮ ಸಿಂಪಲ್ ಆಯ್ನ ಟೇಸ್ಟಿ ಆಯ್ನ ಎಗ್ ಫ್ರೈಡ್ ರೈಸ್ ರೆಡಿ ಆದೊಂಡು. ಡೈಲಿ ನೀಕಲ್ನ ಜೋಕ್ಲಿಗೆ ಔಟ್ಸೈಡ್ ಫಾಸ್ಟ್ ಫುಡ್ ಕೊರ್ಪುನ ಹಿಡ್ದು ನಮ್ಮನೆ ಒಂಜಿ ಇಲ್ಲಡು ಹಿಂಚ ಸಿಂಪಲ್ ಆದ ಮಲ್ತು ಕೊರಂಡ ಜೋಕ್ಲೆಗ್ಲ ಹಾಕೊಂಡು ಒಂಜಿ ಹೆಲ್ದಿ ಆಯ್ನ ಫ್ರೈಡ್ ರೈಸ್ ರೆಸಿಪಿ ನಮಗೆ ಇಲ್ಲಡೆ ಮಲ್ಪೊಲಿ. ಜೋಕ್ಲೆ ಎಂಚೈನ್ ಬೇರೆ ಗೊತ್ತುಂಡೆ ಫ್ರೈಡ್ ರೈಸ್ ಮತ್ತು ಪಿದೈಡೆ ತಿಕ್ಕುದು ನಮ್ಮ ಇಲ್ಲಡೆ ಮಲ್ಪರ ಹಾಪೋಜನ್. ಬಟ್ ನಮ್ಮ ಮಕ್ಳಿಗೆ ಇಲ್ಲಡೆ ಮಲ್ಪರ ಹಾಕೊಂಡು ಅಕ್ಲೆ ಗೊತ್ತಾಂಡ ಅಕ್ಲು ಪಿದೈದ ಕೀನುಚೇರು. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್. ಕೀಪ್ ಸಪೋರ್ಟಿಂಗ್.